ಯೂಟ್ಯೂಬ್ ಚಾನಲ್ ಇನಿ ಎಂಕ್ಲ ನಾಯ್ದ ಬಾಲೆ ತೊಟ್ಟಿಲು ಐಕ್ ಫಸ್ಟ್ ಸ್ವೀಟ್ ಮಲ್ಪಡತ್ತ ಐಕೋಸ್ಕರ ಕ್ಯಾರೆಟ್ ಹಲ್ವಾ ಮನ್ಪ ಫಸ್ಟ್ ಕ್ಯಾರೆಟ್ ಹಲ್ವಾ ಮನ್ಪಗ ಬಲ್ಲಿ ಫಸ್ಟ್ ಗೊಂಜಿ ಬನಲೆದ ತಂದು ಐಕ್ 1 ಟೇಬಲ್ ಸ್ಪೂನ್ ತುಪ್ಪ ಐಬುಕ್ಯಾನ್ 1 ಟೇಬಲ್ ಸ್ಪೂನ್ ಡಾಲ್ಡ ಪಾಡೊಂದುಲ್ಲೆ ತುಪ್ಪ ಇಜ್ಜಿಂಡ ನಿಕ್ಲು ಡಾಲ್ಡಲ ಪಾಡೊಲಿ ನೆಕ್ಸ್ಟ್ ದ್ರಾಕ್ಷಿ ಬುಕ್ಕ ಗೋಡಂಬಿ ಪಾರ್ದು ಒಂಚೂರು ಪೊರ್ತು ಫ್ರೈ ಮಲ್ತದು ಒಂಜಿ ಪಿಂಗಣಿಗೆ ಪಾರ್ದು ದೀಕ ನೆಕ್ಸ್ಟ್ ತುರಿದಿನ ಕ್ಯಾರೆಟನ್ನು ಐಕ್ಯ ಬನಲೆಗೆ ಪಾಡುಡು ಯಾನು 400 ಗ್ರಾಮ್ ದಾತ್ ಕ್ಯಾರೆಟ್ ದೆತೊಂದೆ ಐನು ಸೋಕು ಒಂಜಿ 2 ನಿಮಿಷ ಆ ತುಪ್ಪಡ್ ಫ್ರೈ ಮಲ್ಪೊಡು ಬೊಕ್ಕ ಐಕ್ 2 ಲೋಟೆದಾತ್ ಪೇರ್ ಪಾಡುಡು ಪೇರ್ ಪಾಡ್ದು ಕ್ಯಾರೆಟನ್ನು ಪೇರ್ಡು ಬೇಯ್ಪಾವುಡು ಒಂಚೂರು ಪೊರ್ತು ಮುಚ್ಚಿ ತೀದು ಬೇಯ್ಪಾವುಡು ಕ್ಯಾರೆಟನ್ನು ಬೇಯ್ತದಾಯಿ ಬೊಕ್ಕ ನೆಕ್ಸ್ಟ್ ಸಕ್ಕರೆ ಪಾಡೋಡು ನಿಕ್ಲೆ ಸ್ವೀಟ್ ಏತ್ ಬೋಡು ಅದು ಸಕ್ಕರೆ ಪಾಡಲಿ ಸಕ್ಕರೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ಅಡೆಗೆ ಸಕ್ಕರೆ ಖಾರ ಒಂದು ಬರ್ಪುಂಡು ಖಾರ ಒಂದು ಬರ್ತದೆ ಬೊಕ್ಕ ಕ್ಯಾರೆಟ್ ಐಟೆ ಚೂರು ಪೊರ್ತು ಕೊದ್ಯೋಡು ನೆಕ್ಸ್ಟ್ ಐತ ನೀರ್ದ ಪಸ ಎಂಚಿನುಂಡು ಅವು ಪೂರ ಪೋಡು ಅಂಚನಿಕ್ಲೆ ಮಿಕ್ಸ್ ಮಲ್ಪೊಡು ಮಿಕ್ಸ್ ಮಲ್ತದು ಮೀಡಿಯಮ್ ಫ್ಲೇಮ್ ಇಪ್ಪಡು ನೆಕ್ಸ್ಟ್ ತುಪ್ಪ ಚೂರು ಪಾಡ್ದು ಮಿಕ್ಸ್ ಮಲ್ಪೊಡು ತುಪ್ಪ ನಿಕ್ಲೆ ಚೂರ್ಲ ಪಾಡೊಲಿ ಇಜ್ಜಿಂಡ ಡಾಲ್ಡಲ ತುಪ್ಪಲ ಮಿಕ್ಸ್ ಮಲ್ತು ಪಾಡೊಲಿ ಪೂರ ಆಯ್ ಬೊಕ್ಕ ನಿಕ್ಲೆಗ್ ಸರಿಯಾದ ಆತನ ಇಜ್ಜಂದ ಇಂಚ ಗೊತ್ತಾಪುಂಡು ಪಂಡ ಬರೀಟೆ ತುಪ್ಪ ಚೂರು ಬುಡೊಂದು ಬರ್ಪುಂಡು ಅಪ್ಪಗ ಪರ್ಫೆಕ್ಟ್ ಆದ ಆತನಂದು ಲೆಕ್ಕ ನೆಕ್ಸ್ಟ್ ಏಲಕ್ಕಿ ಬೊಕ್ಕ ಗೋಡಂಬಿ ದ್ರಾಕ್ಷಿನ ಪಾಡ್ದು ನೆಕ್ಸ್ಟ್ ತಿನ್ನೊಲಿ ಮಸ್ತ್ ಸೋಕಾದಿತ್ತೇನೆ ಮಾತ್ರ ನಿಕ್ಲೆಲ್ಲ ಅವರ ಟ್ರೈ ಮಲ್ಪಲೆ ಇತ್ತೆ ಎಂಕ್ಲ ನಾಯಿಗ್ ಅಂಗಿ ಪಾಡ್ಗತ್ತ ಅಂಗಿ ಪಾಡ್ಗ ತೆಲಿಪಿರಜಿನ ಅಂಗಿ ಪಾಡ್ರನೆ ಬಿಟ್ಪು ಜಾಲು ಆಡಿಯ ತೂಲವು पुदर पानी रूबी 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 जोई कुछ पेर रे ये रूबी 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 हाय पनका मिलन शेट्टी विहान सतीश पद्मा यशिका श्रेया डी तेरेगला एन्न कडिरदु हाय तुच्चने अम्मा तुच्चने हाय नोटी मन पडु अतुला अनपेन सन्वित पन्पनारन 31 बर्डे उंडु विश यू मेनी मोर हैप्पी रिटर्न्स ऑफ द डे God bless you. Go bunny. Sit. Adala. Too loud.
ಮೊಲೆನು ಒಲ್ತು ಕಣದಿನಿ ಕೇನೊಂದಿತ್ತಾರು ಮುಲ್ಪನೆ ಒಂಚಿಲ್ಲ ಅಲ್ದು ಕಣದಿನಿ ಅಲ್ತಿರ್ದೊಂಜಿ ನಾಯಿ ಕೊನತ್ತ ಇಡೆ ಅವು ಕಿನ್ನಿದಿಂದ ಐತಕ್ಕೆ ನಿನ್ನ ಪಿರ ಹಾಕ್ಲಿಕ್ಕೊಂದೋ ಬೊಗ್ಗಿನಿ ಐತಕ್ಕೆ ನಿನ್ನ ಪಿರ ಎಂಕ್ಲು ಪಾತ ಹಾಕ್ತೀನಿ ಜೋರುಳ್ಳಳು ಮಸ್ತ್ ಜೋರುಳ್ಳಳು ಎಂಕ್ಲು ಲೂಟಿ ಮನ್ಪಾಲ್ ಆಂಡ ಬುದ್ಧಿ ಎಡ್ಡೆ ಉಂಡು ಅಲ್ಲ ಜೋರು ಅನ್ಪು ನಿಂಕ್ ಅಲ್ಲ ಚೂಪೇರು ನೀನು ಅವಂತ ಜೋರಾಪುಂಡು ನಾಯಿ ಕೊರಪೆರೆ ಪುರ ಜೋರಾಪುಂಡು ಬುದ್ಧಿ ಪೂರ ಎಡ್ಡೆ ಬರ್ಪುಂಡು ಎಡ್ಡೆ ಬುದ್ಧಿ ಉಂಡು ಉರ್ಚರ ಪಡ್ಕ್ಯಾನ್ ಪೇರು ದೂರ ಅಲ್ಲ ಆಯ್ ರೂಬಿನ ಬಾಲೆ ತೊಟ್ಟಿಲಿಗಿನಿ ಏರ ಬರ್ಪೇರು ಎನ್ನ ಮಾಮ್ ಬರ್ಪೇರಿನಿ ಕ್ಯಾರೆಟ್ ಹಲ್ವಲ್ಲ ಬೊಕ್ಕ ಒಂದು ಎಳ್ಳು ಜ್ಯೂಸ್ ಮೂಲು ಇಂಕಲು ಸೇಮಿದಡ್ಡೆ ಮಲ್ಪೆರೆ ಅರಿ ಕಡೆ ಒಂದುಲ್ಲ ಒಂದು ಕಜೇರಿ ನೆಕ್ಸ್ಟ್ ಯಾನ್ ಮೂಲು ಕೋರಿ ಸುಕ್ಕ ಮಂತೊಂದುಲ್ಲ ಬೊಕ್ಕ ಕೋರಿ ಸಾರು ಕೋರಿ ಸುಕ್ಕ ರೆಡಿ ಆಂಡ್ ಸೇಮೆದ ಅಡ್ಡೆಲ ರೆಡಿ ಆಂಡ್ ಬೊಕ್ಕ ಇಂಕ ವಿಡಿಯೋ ಮಲ್ಪೆರೆ ಆಯ್ಜಿ ಬೊಕ್ಕ ನೆಕ್ಸ್ಟ್ ಡೇ ಮಾಮು ಆರ್ನೆಗ್ಲಗ್ ಪೋಯೆರು ಈ ವಿಡಿಯೋನು ಇಡೆ ಎಂಡ್ ಮಲ್ಪೆ